ಪ್ರೆಗ್ನೆನ್ಸಿಲ ಅಂಚನೆ ಮದ್ಮೆ ಅದು ಎಂಕಲ್ಲ 1 ಇಯರ್ ಆಗ್ಬೇಕಾ ಪ್ರೆಗ್ನೆಂಟ್ ಆಗಲ್ಲ ಪೂರ್ವ ಪ್ರೆಗ್ನೆಂಟ್ ಆದ ಫಸ್ಟ್ ಬೆಲ್ಮಂಡ ಸ್ಕ್ಯಾನಿಂಗ್ ಇತ್ತೀನಿ ಅದಲ್ಲ ಪಂದಿ 52 ಡೇಸ್ ಕಂಚೆ ಇತ್ತೀನಿ ಅದಾಗ ಪನ್ನ ಸ್ಕ್ಯಾನಿಂಗ್ ಕರೆಕ್ಟ್ ತೋಜು ಸಿಂಗಲ್ ಬೇಬಿ ಅಂತ ಇತ್ತೀನಿ ಅಡಿ ಬೊಕ 3 ಮಂತ್ಸ್ ಪಂಡ ಬೇಲೆ ಪೋಂದಿತ್ತೆ ಅದಾಗ ಹಿಂಗ ಬನ್ನ ಬಸ್ ಅಲ್ಲಿ ಬೇಲೆ ಜಾಬ್ ಟ್ರಾವೆಲ್ ಮಲ್ಪನಾಗ ಬಸ್ ಮಲ್ಪನಾಗ ಅಲ್ಲಿ ಒಂದು ಬ್ಲೀಡಿಂಗ್ ಸ್ಟಾರ್ಟ್ ಆನ ಸೊ 3 ಮಂತ್ಸ್ ಉಪ್ಪನಾಗ ಅಲ್ಲಿ ಬ್ಲೀಡಿಂಗ್ ಸ್ಟಾರ್ಟ್ ಆನಾಗ ಎಂಕಲ್ ಉಡುಪಿ ಪೋಯಿನಿ ಉಡುಪಿ ಒಡೆಗೆ ಹಾಸ್ಪಿಟಲ್ ಉಡುಪಿ ಮಿಷನ್ ಹಾಸ್ಪಿಟಲ್ ಪೋಯಿನಿ ಎಂಕಲ್ ಆಕ್ಚುಲಿ ಫಸ್ಟ್ ಟ್ವಿನ್ಸ್ ಗೊತ್ತಾಯಿನಿ ಅದಾಗ ಎಂಕಲ್ ಹೆಂಗ್ ಗೊತ್ತೇ ಜಿಂಕ್ ಸ್ಕ್ಯಾನಿಂಗ್ ಅಂದ್ರೆ ನಾವು ಉಲಾಯಿಲೆ ಸಂಪೋದಿತ್ತೀರ ಎನ್ನ ಸ್ಕ್ಯಾನಿಂಗ್ ಎನ್ನ ತಗೊಂಡ್ರಲ್ಲ ಒಂದಿಟ್ಟು ಆಂಡ ಅಗುಲು ಡಾಕ್ಟರ್ ಬೊಕ ಸಿಸ್ಟರ್ ನಗುಲು ಪುರ ಪಾತಿರ ಡಾಕ್ಟರ್ ಪನ ಅಂದಿರು ಟ್ವಿನ್ಸ್ ಒಂದು ಅವು ಟ್ವಿನ್ಸ್ ಅಂದು ಪುರ ಪಾತಿರ ಅಂದ್ರಲ್ಲಿರು ಎಂಕ್ ಆ್ಯಕ್ಚುಲಿ ಟ್ವಿನ್ಸ್ ಇಷ್ಟ ಇತ್ತೀನಿ ಎಂಕ್ ಏನು ಅಣ್ಣಗ ಬೇರೆಗೆ ಪೂರ ಆ್ಯಂಡ್ ಎಂಕಲಿಗೆ ಸಿಂಗಲ್ ಬೇಬಿ ಅಂದಿತ್ತಂದತಿ ಬೊಕ ಎಂಕಲಿಗೆ ಅವಳ್ತು ಇಂಕ್ ಪನ್ನಾಗ ಶಾಕ್ ಇಂಕ್ ಕೂಡ ಡೌಟ್ ಅತ್ತು ಮಕ್ಕಳು ಎಲ್ಲ ತೂತೀನಿ ಇಂಕ್ ಸಿಂಗಲ್ ಬೇಬಿ ಮಕ್ಕಳು ಇಂಚ ಟ್ವಿನ್ಸ್ ಅವು ಇಂಚ ಒಂದು ಟ್ವಿನ್ಸ್ ಅವು ಸಿಂಗಲ್ ಬೇಬಿ ಅಂತ ಅಂದಿತ್ತೇರತ್ತೆ ಮುಕುಲ್ದಾದ ಟ್ವಿನ್ಸ್ ದ ಪಾತಿರೊಂದಿಲ್ಲರನ್ ಬೊಕ್ಕ ಮೇರೆಲ್ಲೆತ್ತೇರು ಬಕ್ಕ ಏನನ ಪಂಡೇರು ಅಲಡ ಪಾತೆರ ಪುಂಡ ಫುಲ್ ಇದಕ್ಕೆ ಪ್ರತಿ ಡೀಟೇಲ್ ಅದು ಬಂದ್ಬೋದು इस सज्जन को क्या तकलीफ है भाई ವಿಡಿಯೋ ಮಲ್ಲ ಹಾಕ್ಬಿಡು ಯಾಕಂದ್ರೆ ಕಿಂಜಡೆ ಯಾನಂತ ಕಿಂಜಡೆ ಬಂತೆ ಅವೇ ಎಂಕಲೆ ಬಕ್ಕ ಪಂಡೇರು ಡಾಕ್ಟ್ರು ನಿಗಲೆ ಟ್ವಿನ್ಸ್ ಬೇಬಿ ಅಂದು ಎಂಕ್ ಬಾರಿ ಎಂಕ್ ಬನ್ನ ಹೋಯ್ತು ಪಂಡ್ರೆ ಬಜ ಎಂಕ್ ಏತ್ ಹ್ಯಾಪಿ ಆಯ್ತು ಎಂಕಲ್ ಅಂದು ಬನ್ನ ಆ ಮೂಮೆಂಟ್ ಎಂಕ್ ಯಾನ್ ಅದಗನೆ ಫೋನ್ ಬಿಗ್ ಫಸ್ಟ್ ಮೂಲ ಮಾತೆಲ್ಲ ಫೋನ್ ಮಲ್ದಲು ಆಯ್ ಪನ್ನಗ ಯಾನ್ ಮದ್ಮೆ ಆಪಿನ ಹಿಡಿದು ದುಂಬೆ ಆಯ್ ದೇವಡ ನಟ್ಟಂತೆ ನಮ್ಮ ಇದ್ದೀಗ ಟ್ವಿನ್ಸ್ ಅವಡವಲ್ಲ ಪೊಣ್ಣು ಬಾಲೆ ಅವಳಂತೆ ಬರುತ್ತೆ ಆಯ್ ಕೊಂಜೋಕುಲು ಬಣ್ಣ ಮಸ್ತ್ ಇಷ್ಟ ಬೊಕ್ಕ ಮಾಮಿಗ್ ಅಮ್ಮಗ್ ಪುರ ಪಂದಿತ್ತ ಮಾತೆರೆಗ್ಲ ಮಸ್ತ್ ಖುಷಿ ಆಗಿತ್ತು ಮಾಮಿಗ್ಲ ಅವಿಗ್ ಅಮ್ಮಗ್ ಪಪ್ಪಗ್ ಪೂರ ಡೀಟೇಲ್ಸ್ ಆಗಲೇ ಪುರ ಪಂಡೆ ಬೊಕ್ಕ ಏನ ಪಂಡೆ ಪೋಯಿ ಜಾತಿ ಎನ್ನ ಮಾಮಿಗ್ಲು ಟ್ವಿನ್ಸ್ ಆತೀನಿ ಓಕೆ ಎನ್ನ ಬ್ರದರ್ಲ ಎನ್ನ 2 ಜನ ಮೆಗ್ಗೆನಗುಲು ಟ್ವಿನ್ಸ್ ಯಾನ್ ಮಲ್ಲೈ ಎನ್ನ ಮೆಗ್ಗಿನ ಟ್ವಿನ್ಸ್ ಸೊ ಒಂಚ ಎಂಕಲ್ನ ಜೀನ್ಸ್ ಇರುಪ್ಪಡವು ಅಂಚ ಬೊಕ್ಕ ಇಂದು ಏನ ಪನ್ಪೆ ಬಕ್ಕ ಏಮಂತ ರಿಸ್ಕ್ ಆಕ್ಚುಲಿ ಎಂಕಲೆಗೆ ಅವಳು ಪಂಡೇರು ಒಂಜಿ ಗಂಟೆ ಖುಷಿ ಆಂಡ್ ಬಕ್ಕ ಒಂಜಿ ಪಂಡೇರು ಅವಳು ರಿಗಲೆಗೆ ಒಂದು ರಿಸ್ಕ್ ಉಂಡು ದೇ ಬನ್ನಾಗ ಅಡ್ಡು ಜೋಕುಲ್ಲ ಒಂಜಿ ಚೀಲಾಡುಲ್ಲ ಅಂಚನಿಗೆಲೆಗೆ ಕಾಂಪ್ಲಿಕೇಶನ್ ಆಪುಂಡು ಮೂಲಿತ್ತಂಡ ಈಗ ನಿಗುಲು ಒಂಜಿ ಓಲ್ಲ ಅಂದು ಮೋಲ್ಲ ನೆಗೆಟಿವ್ ಬ್ಲಡ್ ಎನ್ನ ಪಾಸಿಟಿವ್ ಅಂಚ ಒಂದು ನೆಗೆಟಿವ್ ಜಾಸ್ತಿ ಅಲ್ಲಿ ಯಾವಂತ ಪಾಸಿಟಿವ್ ಜಾಸ್ತಿ ನೆಗೆಟಿವ್ ಜಾಸ್ತಿ ಬಾತಿರ್ನು ಎತ್ತ ನೆಗೆಟಿವ್ ಬಾತಿರೋದು ಪೋಲು ಸೊ ಅವೇ ಎಂಕಲ್ನ ಐಡ್ ಬಕ್ಕ ಆರು ಡಾಕ್ಟ್ರಿನ ಬಂಡೆ ಬಂದಾಗ ನಿಗುಲು ಮುಂದು ನನ್ನ 3 ಕಂಟಿನ್ಯೂ ಮಲ್ಪು ಬೊಡ್ಚಿ ನಿಗುಲು ಮರ್ದು ಓಲ್ ಅಡ್ವಾನ್ಸ್ಡ್ ಒಂದುಂಡು ಇಕ್ವಿಪ್ಮೆಂಟ್ಸ್ ಪೂರ ಉಂಡು ಆನಿಗೆ ಅಡೆ ಪೋಲೆ ಅಡ್ವಾನ್ಸ್ ಟೆಕ್ನಾಲಜಿ ಇತ್ತೆ ಹಂಚಿ ಪೋಲೆ ಪನ ಆಗಲು ರೆಕಮೆಂಡ್ ಮಲ್ತೀನಿ KMCಗೆ ಪೋಲೆ ಅಂದ್ ಬೆಟರ್ KMC ಬೊಂಡ ಅಂದ್ ಸೊ ಅಂಚ ಎಂಕಲ್ ಆಪ್ಷನ್ ಇತ್ತು ಬಕ್ಕ KMCಗೆ ಬಕ್ಕ ಎಂಕಲ್ ಅಲ್ಪಕ್ಕ ಕಂಟಿನ್ಯೂ ಮಲ್ತೀನಿ KMC ಪೋಯಿ ಬಕ್ಕ ಮೋಲ್ನ ಮಂತ್ಲಿ ಪೋವಂತ ಎಂಕಲು ಟೆಸ್ಟ್ಗೆ ಅವಾಗ ನಿಕ 6 ಮಂತ್ ಕದೊಂದಾಯಿನಿ 6 ಮಂತ್ ಮೊಲೆಗೆ ಪಣ್ಣಿ ಸರ್ವಿಕ್ ಫಿಫ್ತ್ ಮಂತ್ ಬಂತೀನಿ ಸರ್ವಿಕ್ಸ್ ಓಪನ್ ಆತ ನಂದು ಅಡಿ ಬೊಕ್ಕ ಬೆಡ್ ರೆಸ್ಟ್ ಮಲ್ ಬರೆ ಬಂದಿತ್ತೇರು ಅಡಿ ಬೊಕ್ಕ ಬೆಡ್ ರೆಸ್ಟ್ ಮಲ್ದಿತ್ತೆ ಬೊಕ್ಕ 6.5 ಅಂಚಾನಕ ಇಂಕ್ ಪಂಡ ಕೂಡ ಟೆಸ್ಟಿಗೆ ಪೋದು ಪುರಾಗ ಅದಾಗ ಸರ್ವಿಕ್ಸ್ ಓಪನ್ ಆದ ಬಾಲೆ ತಿರ್ತು ಬೈದ್ದೇನೆ ಬಾಲೆದ ಮಂಡೆ ತಿರ್ತುಂಡು ಇತ್ತೇನೆ ಡೆಲಿವರಿ ಅವಳು ಬಂದಿತ್ತೇರು ಅವು ಗಮ ಇತ್ತೇನೆ ಮೊಲ್ನ ಆ್ಯಕ್ಚುಲಿ ಬಾಯಿಗೆ ಫಿಕ್ಸ್ ಆಗಿತ್ತೇನೆ ಬಾಯಿಗೆ ಫಿಕ್ಸ್ ಆದ ಒಂಜಿ ಏತು ಒಂಜಿ 2 ದಿನ ದುಂಬು ಮೊಲೆಗೆ ಏನಾಯಿನಿ ಒಮಿಟ ಅತ್ತತ್ತು ಇಂಕ್ ಸರ್ವಿಕ್ಸ್ ಓಪನ್ ಆತೀನಿ ಸರ್ವಿಕ್ ಟೆಸ್ಟ್ ಹೋಯ್ತು ಅದಾಗ ಸರ್ವಿಕ್ ಓಪನ್ ಆಯ್ತು ಮಂಡೇರು ಅಡ್ಮಿಟ್ ಮಲ್ಪಡು ಮಂಡೇರು ಅವು ಅಲ್ಲ ಅಡ್ಮಿಟ್ ಆದ ಡಾಕ್ಟರ್ ಮಂಡೇರು ನಮ್ಮ ಕಂಪ್ಲೀಟ್ ಬೆಡ್ ರೆಸ್ಟ್ ಮಲ್ಪಡು ಪಂದರ ಇಚ್ಚಿ ಲಕ್ಕರ ಇಜ್ಜಿ ಮಂಡೇರು ಎಂಕಲಿ ಬಾಯ್ಕೆ ದಿನ ಫಿಕ್ಸ್ ಆತಂಡು ಪೂರ ಪಂದ ಆತಂಡು ಎಂಕಲಿ ಏನು ಅಲ್ಪುಂಡು ಏನು ಅಂತ ಬಕ್ಕ ಮೊಲೇನು ಬಕ್ಕ ವಾರ್ಡ್ ಪಾಡ್ತಿತ್ತೇರು ವಾರ್ಡ್ ಬೆಡ್ 4 ಇಂಚ ಹೈಟ್ ಮಲ್ತಿತ್ತೇರು ಬಕ್ಕ ಯಾನ್ ಪಂಡೆ ಐಕ್ ಯಾ ಮಂಡೆ ಇಜ್ಜಿ ಅಲ್ಲೇ ಸೋಂಪ ಇಲ್ಲ ಅದೇ ಬಂದ ಮಣಿಪಾಲದ ಆಲ್ಮೋಸ್ಟ್ ಮಾತಿರಲ್ಲ ಗೊತ್ತುಪ್ಪು ರೇಟ್ ಎಂಚ ಏನಂದು ಇನ್ನಿಗೆಲ್ಲಿಗೆ ಎಕ್ಸ್ಪೆನ್ಸ್ ಜಾಸ್ತಿ ಅವಳು ಸೊ ಯಾನ್ ಬಕ್ಕ ಪಂಡೆ ಇಜ್ಜಿ ಯಾನ್ ಇಲ್ಲದ ಸೋಂಪಲ್ಲೇನು ಯಾನ್ ಇಲ್ಲ ಅಂಚನೆ ಒಂದು ಮಲ್ಪಾವೆ ಅಂತ ಬಕ್ಕ ಯಾನ್ ಇಲ್ಲ ಬತ್ತದು ಬೆಡ್ಡಿಗೆ ಪೂರ ಜುಗಾಡ್ ಮಲ್ತೆ ಬೆಡ್ಡಿನ ಇಂಚ ಹೈಟ್ ಮಲ್ತದು ಕಲ್ಲು ಪೂರ ದಿದ್ದು ಹೈಟ್ ಮಲ್ಪದು ಕಾರ್ದ ಅಲ್ಪ ಬಕ್ಕ ಅಂಚಾಲೆಗೆ ರೆಸ್ಟ್ ಮಲ್ಪಾಯಿನಿ
ಐದು ಪಕ್ಕ ಐದು ಬೊಕ್ಕ ಅದೇ ಐದು ಪಕ್ಕ ಪೊರ್ಲುಡು ಬಾಯ್ಕೆ ಅಂಡ್ ಬಾಯಿಗೆ ದೇವರದ ಎಂಕುಲು ಆಪು ಜಿನ್ನೆಲ್ಲ ಡಾಕ್ಟರ್ ಬಂದಿತ್ತೇರು ಬಾಯ್ಕೆ ಪುರ ಇಜ್ಜಿ ಮಲ್ಪರ ಇಜ್ಜಿ ಬಂತೇರು ಡಾಕ್ಟರ್ ಬಂತೇರು ಬಾಯಿಗೆ ಮಲ್ಪರ ನನಗೆ ಮೂಲೆ ಹಾಸ್ಪಿಟಲ್ ಡೆ ಮಲ್ಪೊಡು ಬಂದಿತ್ತೇರು ಅಂಚ ಅಂಡ ವಿಷಯನ ಮನ್ನಾಗ ಎಂಕಲ್ಲ ಮದ್ಮೆ ಆತು ಗ್ರ್ಯಾಂಡ್ ಆಯ್ತು ಮದ್ಮೆದಲ್ಲಿ ನಮ್ಮ ಏನು ಲೆಕ್ಕ ಆಯ್ತು ಸೊ ಒಂಚ ಬಾಯ್ಕೆ ಆಂಡಲ್ ಅಟ್ಲೀಸ್ಟ್ ನಮ್ಮ ಎಡ್ಡೆ ರೀತಿ ಮಲ್ಪೊಡು ನಿತ್ತನು ಅಲ್ಲಿಗೊಂಜಿ ಅಲ್ಲೇ ಲಾಸ್ ಎತ್ತನು ಬಕ್ ಅಂಚಿನ ಎಂಕಲ್ ಆಸೆ ಎತ್ತನು ಸೊ ಅದಕ್ಕೋಸ್ಕರ ಎಂಕುಲು ಬಾಯ್ಕೆ ಎಡ್ಡೆ ಗಮ್ಮತ್ ಮಲ್ದಿತ್ತು ಗ್ರ್ಯಾಂಡ್ ಮಲ್ದಿತ್ತ ಗಮ್ಮತ್ ಮಲ್ದಿತ್ತ ಅವು ಬಾಯ್ಕೆ ಆದ ಕೂಡ 2 ದಿನ ಒಟ್ಟು ಮೂಲೆಗೆ ವೊಮಿಟ್ ಸ್ಟಾರ್ಟ್ ಆಂಡ್ ವೊಮಿಟ್ ಬಂದಾಗ ಅವು ಅಲ್ಲಿ ಚಕ್ಕುಲಿ ಬರೋ ತಿಂದಿತ್ತಲ್ಲ ಅದಕ್ಕೆ ಅವರ ಜಾಸ್ತಿ ಆಂಡ್ ಅಂಚ ಫುಡ್ ಪಾಯ್ಸನ್ ಆಂಡ್ ಅಲ್ಲಿ ಫುಡ್ ಪಾಯ್ಸನ್ ಅದು ಕೂಡ ಅಡ್ಮಿಟ್ ಆದ ಎಷ್ಟು ದಿನ ಇತ್ತ ಕೂಡ 5 ದಿನ ಇತ್ತ ಇಡ್ಬೇಕು ಒಂಜಿ ದಾಲ ಕಮ್ಮಿ ಅಂಕುಲು ಒಂಜಿ ಡೆಲಿವರಿ ಆವೋಡು ದುಂಬೆ 4 ಸಲ ದಾಲ ಅಡ್ಮಿಟ್ ಆತಲ್ಲ ಅಲ್ಲಿ ಹಾಸ್ಪಿಟಲ್ 4 ಸಲ ಅಡ್ಮಿಟ್ ಆತಲು ಇಡ್ಬಕ್ಕ ಫೈನಲಿ ಅಡ್ಮಿಟ್ ಆಯ್ನಪ್ಪ ಒಂದು ಇಚ್ಚಿಂಗ್ ಇಚ್ಚಿಂಗ್ ಪ್ರಾಬ್ಲಮ್ಸ್ ಅಲ್ಲಿಗೆ ಇಚ್ಚಿಂಗ್ ಸ್ಟಾರ್ಟ್ ಆಂಡ್ ಒಬ್ಬಕ್ಕ ದಿಂಗದು ಫುಲ್ ಕಿರ್ಮೊಂದಿತ್ತೆ ಅವು ಮೆಡಿಸಿನ್ ಸ್ಲಿಪ್ ಮೂಕಲು ಮೇರ್ಲ ಮಾಮಿಲ ಬತ್ತ ತೂಪಿನ್ ಕೂಡ ಒಯ್ಟಾಡ ಫುಲ್ ಗಾಯ ಪುರ ಆದಿತ್ತು ನಂಗೆ ಕಾರ್ದ ಪಾದಡು ಕೈತ ಒಂದಿಟ್ಟು ಪುರ 5 ಬೊಕ್ಕ ಪೋಡಿಗಂಡ 5 ಬೊಕ್ಕ ಕೂಡ ಹಾಸ್ಪಿಟಲ್ ಕೂಡ ಪೋಯಿನಿ ಅದಾಗ 5 ಬೊಕ್ಕ ಅಡ್ಮಿಟ್ ಆಂಡ್ ಬಂದ ಬೊಕ್ಕ ಪಂಡೇರು ಸೀರಿಯಸ್ಲಿ ನಿಖಿಲ್ ಒಂದು ಮಲ್ಪೊಡೆ ಹಾಕೊಂಡು ಡೆಲಿವರಿ ಎಂದು ಐದು ದುಂಬು ಎಂಕ್ 7 ಮಂತ್ ಉಪ್ಪು ನಾ ಹೆಂಗೆ ಫಂಡ್ ಇತ್ತೇನು ಡೆಲಿವರಿ ಮಲ್ಪೊಡು ಎನ್ನ ಕನ್ಸೆಂಟ್ಗೆ ತೊಂದ್ರೆ ಬದಿತ್ತೇರು ಸೈನ್ಗೆ ತೊಂದ್ರೆ ಅಣ್ಣ ಯಾನು ಇಜ್ಜಿ ಸೈನ್ಗೆ ಪಾಡ್ರೆ ಆಪುಜಿ ಇತ್ತೆ ಇದು ಬೇಗ ಡೆಲಿವರಿ ಮಲ್ಪರೆ ಆಪುಜಿ ಅಂದೆ ನನ್ನ ICU ದಿತ್ತೇರು ಮೆಡಿಸನ್ ಪಾಡ್ದಿತ್ತೇರು ಅಣ್ಣ ಎಂಕ್ ಬೇನೆ ದಾಲ ಸ್ಟಾರ್ಟ್ ಆದಿತ್ತಜಿ ಅವನ ಎಂಕ್ ದಾಲ ಬೇನೆ ಇಜ್ಜಿಂದು ಬೊಕ್ಕ ಕೂಡ ಆಂಡಲ ಹಾಸ್ಪಿಟಲ್ ಇದು ಬೊಕ್ಕ ಡಿಸ್ಚಾರ್ಜ್ ಮಲ್ದಿತ್ತೇರು ಅವೇ ಎಂಕುಲು ಯಾನದ ಬಾರಿ ಪೋಡ್ದಿತ್ತೆ ಬೊಕ್ಕ ಇಂಚಲ ನಿಗುಲು ಇಲ್ಲಾಗ್ ಲೆಸಂ ಪೋರೆ ಅಗುಲ್ದಾಲ ಪಂದಿತ್ತು ಜೇರು ನಮ್ಮನೆ ಪನ್ನಿ ನಮ್ಮ ಇಲ್ಲ ಪೋಪಾನ್ ಐಕ್ ಬೊಕ್ಕ ನಿಕುಲು ಆಪಂಡ ದಾಲ ಹೆಚ್ಚು ಕಮ್ಮಿ ಆಂಡ ನಿಗುಲೆ ರೆಸ್ಪಾನ್ಸಿಬಲ್ ಅಂದ ಪಂದಿತ್ತೇರು ಎಂಡ ಬಂದಿತ್ತೇರು ದಾಲ ಹೆಚ್ಚು ಕಮ್ಮಿ ಆಂಡ ಈಗಲೇ ರೆಸ್ಪಾನ್ಸಿಬಲ್ ನಿಗುಲಿ ರೆಸ್ಪಾನ್ಸಿಬಲ್ ಇಲ್ಲದಗುಲು ಎಂಕುಲು ಹತ್ತು ಬಂಡಿ ನಾನು ಮಲ್ಲೇಜಿ ಯಾನ್ ರೆಸ್ಪಾನ್ಸಿಬಿಲಿಟಿ ಕಿತ್ತೋನೆ ಮಂದಿ ಎಲ್ಲ ಸಮತ್ತೆ ಅದೇ ನಮಗೂ ಮಣಿಪಾಲದ ಆಲ್ಮೋಸ್ಟ್ ಪ್ರತಿಯೊರ್ಲ ಅದೇ ಪೋಯ್ ಬಟ್ ಪೋಡಿಡಿ ಬನ್ನ ಅಲ್ದ ರೇಟ್ ಪೂರ ಅಂಚ ಉಂಡು ಮತ್ತು ಒಂಜಿ ಬನ್ನ ಅಡ್ವಾನ್ಸ್ ಟೆಕ್ನಾಲಜಿ ಉಂಡು ನಮ್ಮ ವೈಕಲ್ ಪೋಡಂದಿಜ್ಜಿ ಇರೇಗದಲ್ಲ ಇಜ್ಜಿ ಬಂಪಿನದಾಲ ಇಜ್ಜವಳು ಪ್ರತಿಯೊಂದು ನೆಕ್ಕಲ್ಲ ಎಡ್ಡೆ ಒಂದುಂಡು ಅಂಡ ನಮ್ಮ ಆ ಟೈಮ್ ಮಸ್ತ್ ಪೋಡಿತ್ತ 7 ಮಂತ್ಗೆ ಇದು ಡೆಲಿವರಿ ಮಲ್ತಂಡ ಬಗ್ಗೆ NICU ಹಿಡಿಯೋಳು 2 ತಿಂಗಳು ಮುಟ್ಟ ಬಾಲೆ NICU ಹಿಡಿಯೋಳು ಅವು NICU 2 ತಿಂಗಳು ತೀಂಡ ಬಿಲ್ ಎತ್ತಾಕೊಂಡು ಎಂಕುಲು ಮಸ್ತ್ ಅನ್ನ ತೂತ ಅವ್ರು ಬಿಲ್ ಆತಿನ ಪೂರ ಕೆಲವು ಪಾಪ ಒಂಜಿ ಬಾಲೆ ಆಗಲ್ಲ 1 ತಿಂಗಳು 2 ತಿಂಗಳು 2.5 ತಿಂಗಳು ಬರೀ ಇತ್ತಿನಲ್ಲ ಉಂಡು ಬಾಲೆ ಆಗಲ್ಲ ಬಿಲ್ ಬರೋಕೆ ಏನಾಗ ಹೆಂಗೆ ಮಂಡೆ ಅಲ್ಲ ಅಂತ ಪಾಪ ಆಗಲು ಬುಲ್ಪನಾಗ ಬರ ನಮ್ಮನೆ ಬಂಗಂದಿದ್ದು ಆಂಡ ನಮ್ಮದು ಬಂಗದಾಗಲೇ ನಾವು ತೂನಾಗ ನಮಗೆ ಮಂಡೆ ಚಾವಂತುಂಡು ಸೊ ಅವೇ ಒಂದು ಪೂರ ಎಂಕಲ್ನ ಸ್ಟ್ರಗಲ್ ಅದಾಗಿತ್ತಿನ ಹಾಸ್ಪಿಟಲ್ ಮಾತ್ರ ಏನು ನಮಸ್ಕಾರ ಮಾಡಿದೆ ಲಾಸ್ಟಿಗೆ ಡೆಲಿವರಿ ಆಯ್ಬೇಕು ಬೋರ್ಡರ್ನೇ ಬಿಡ್ಚಿ ಮಣಿಪಾಲ ಹಾಸ್ಪಿಟಲ್ ಅಂದು ಅವೇ ಬಕ್ಕ ಮೊಲೆಗೆ 34 ವೀಕ್ಸ್ 4 ಡೇಸ್ ಡೆಲಿವರಿ ಆ್ಯಂಡ್ ಇದು 2 ಮಾರ್ಕ್ ಡೆಲಿವರಿ ಅಗುಲ್ಲೆ ಸಂಪೋತೇರು ಕಾಂಡೆ ಫಸ್ಟ್ ಡೆಲಿವರಿ ಎನ್ನ ಅಂದು ಆಪರೇಷನ್ ಅಗುಲ್ ಎನ್ನ ನಾಲ್ನೈತನ ದಾನಿ ಆಪರೇಷನ್ ಎಂಕ್ ಮೂಲು ಸೈಡ್ ಕಂತೊಂದುಂಡು ಬಾಲೆ ಮೊಕುಲು ಏನಾದ್ಲೆ ಸೊಂಪು ಹೊಂದಿದ್ದೀರು ಕಾಲೆ ಅವಳು ಪಿದಾಯ್ಡು ಉಂಟಾದಿರು ಆಪರೇಷನ್ ಥಿಯೇಟರ್ದ ಉಳೆಲೆ ಸೊಂಪು ಹೊಂದಿದ್ದೀರು ಮೊಕ್ಕ ದಾನೆ ಬತ್ತೇರು ಎನ್ನ ಅಮ್ಮ ಪೋರ್ತು ಪೋತೇರ್ಗೆ ಪಂಡತಿ ಆಲ್ರೆಡಿ ಅರೆಗೆ ಪಂಡ್ರೆ ಪುಂಡ ಅಲ್ಲಿ ಫುಲ್ಲು ಡೀಟೇಲ್ ಅದು ಬಂದ್ಬೋದು ನೀಗಲಿಗೆ 7 ಗಂಟೆಲೆ ಸೋಮತ್ತೀರಿ ಏನೋ ಬಂತೇರಿ ಸೋಮೋದು ಅವು ಪೂರ ಬಂದ್ರೆ ಪೂಲು ಐಗೆ ಬಂದ್ಪೆ ಆನೆ ಬಂದ್ಪೆ ಅವೇ ಎಂಕುಲು ಮೊನ್ನೆ ಕಾಂಡೆ ಬೇಗಲು ಸೋಮಾಯ್ತೇರು ಸಂಬೋದು ಎಂಕುಲು ವೇಟ್ ಮಾಡ್ತದಲ್ಲ ಆ್ಯಕ್ಚುಲಿ ಯಾನದ ಫಸ್ಟ್ ಪೋಡಿ ಇತ್ತು ಬಕ್ಕ ಮೊಲ್ಲ ಅಮ್ಮ ಎನ್ನ ಬರಟಿದ್ದು 6 ಬುಲ್ಪುನು ಮಾರೆ 6 ಪೋಡಿ ಒಂದುಳ್ಳಿ ಬಕ್ಕ ಯಾನ ಫುಲ್ ಯಾನ ಒಂಚೂರು ಧೈರ್ಯ ಉಂದಾಂಡು ಎನ್ನಲ್ಲ ದಾನಿ ಮಾರ ನಲ್ಲ ಬೇಜ್ಜೇರು ಪೂರ ಕಾಲ ಎಂಕಲ್ ಬಕ್ಕ ಹೋಗ್ತೀನಿ ನಾನು ಪೂರ ಅಲ್ಲಿ ಬತ್ತೇನೆ ಎಂಕಲ್ಲ ಬೇಜ್ಜೇನು ಫೈನಲಿ ಬಾಲೆ ಒಂಜಿನ ಬಾಕ್ಸ್ ಬಾಡ್ದು ಹತ್ತೇರು ಹೆಂಗ್ ತೋಜಾದಿನ ಇಜ್ಜೇನ ಬಾಲೆ ಹೆಂಗ್ ಅದಗನ ಎತ್ತಿರೋದು ಹೆಂಗ್ ತೋಜಾದೊಡತ ಹೆಂಗ್ ತೋಜಾದ ಜರಗು ಹೆಂಗ್ ಕೂಡ ವಾರ್ಡ್ ಪಾಡಿ ಬೊಕ್ಕಲ ಪಂತ ಜರಗು ಯಾನ್ ಬೊಕ್ಕ ಕೇಂದಿನಿ ಎನ್ನ ಬಾಲೆ ಉಂಡು ಎನ್ನ ಬಾಲೆ ಓ ಬಾಲೆ ಬೊಕ್ಕ 6 ಸಿಸ್ಟರ್ ಎಡ್ಡೆತ್ತಿರ 6 ಬೊಕ್ಕ 2 ಕೇಂದು ಬೊಕ್ಕ ಪನ್ನಿ ಎಂಕಲ ಪಂದಿತ್ತು ಜೇರು ಸುರುಕು ಎಂಕ ಬಾಲೆನ NICU ಕೊನೊಂತೀರು ಒಂಜಿ ಬಾಲೆನು ಅವು ಡಬ್ಬೆ ಒಂಜಿ ಉಂಡಾಗಲ್ಲ ಬಾಕ್ಸ್ ಸೊ ಐಟ್ ಪಾಡ್ದು ಕೊನೊಂದಿತ್ತೇರು ಯಾನ್ ಹೆಂಗೆ ಪನೊಂದಿದ್ದೆ ಬಕ್ಕ ಬಂಡಿ ರಪ್ಪುರನ ಹಸ್ಬೆಂಡ್ ಇದೆ ಬಕ್ಕ ಯಾನ್ ಪೋಯೆ ಪಂಡೆ ಏನೊಂದು ಸೊಂಪು NICU ಅಡ್ಮಿಟ್ ಮಲ್ಪೊಡು ಬಾಲೆನಂದು ಯಾನು ಏನೊಂದು ಸೊಂಪು ಒಂದಿಲ್ಲ ಬಾಲೆ ಒಂದಲ್ಲ ಪನೊಂದಿದ್ದೆ ಯಾನ್ ಕೇಂಡೆ ಬಾಲೆ ಒಂದು ಬಕ್ಕ ಪಂಡು ಬಾಲೆ ಮಂಡಿ ಬಕ್ಕ ಅಂಚೂರು ಅಯ್ಯ ಮಂಡೆ ನಾ ಖುಷಿಲಾಂಡು ಐತೊಟ್ಟು ಹಂಚಿನ ಬೇಜಾರ್ಲಾಂಡು ದೇವ ನಾ ಬಾಲೆನು
ಆಕ್ಸಿಜನ್ ದಿತ್ತೇರು ಬಾಲೆಗೆ ಬ್ರೀದಿಂಗ್ ಇಶ್ಯೂ ಇತ್ತು ಕಿಂಜಾಲೆಗೆ ಆರುಷಿಗೆ. ಸೊ ಅಂಚ ಬಾಲೆನ ಬಕ್ಕ NICU ಅಡ್ಮಿಟ್ ಆಯಿತು ನಾವು ಆರುಷಿ ಎಂಕ್ಲು ಇರನೇ ಮಂಜಿಗೇಡ್ ಮಸ್ತ್ ಖುಷಿ ಆಯ್ತಂಡು ಟ್ವಿನ್ಸ್ ಪೊಣ್ಣು ಬಾಲೆ ಅಂದು ಬಕ್ಕೊಂಜಿಗೇಡ್ ಇಲ್ಲಿಗ NICU ರೂಮ್ ಪೋನಾಗ ನಮಕ್ ಎಬ್ಬ ಮಂಡೆ ಹಾಲಾಪುಂಡು ಒಂಜಿ ಬಾಲೆ ಅಂತೂನಾಗ ನಮ್ಮ ಬಾಲೆನೆ ಆಕ್ಸಿಜನ್ ತಿಕ್ಕದು ಬೇರೆ ಕೂಡ ಆಗಲೇ ಚೆಸ್ಟ್ಗೆ ಪೂರ ಎದೆಗೆ ಪೂರ ಬಂಜಿಡು ಪೂರ ಒಂಜಿ ಇದಲ್ಲ 3-4 ವಾಯರ್ ಪೂರ ಪಾಡ್ದು ಇಂಕ ಅವೇನು ತೂನಾಗ ಎಬ್ಬ ಬೇಜಾರದ ಬೋಪುಂಡು. ನಮ್ಮ ಬಾಲೆ ದಿನ ಇತ್ತೇನೆ 11 ದಿನ ಅಂದು ಆರುಷಿ 11 ದಿನ ಮುಟ್ಟ ನೆಟ್ಟೆ ಇತ್ತು NICU ಆ ಆಯುಷಿ ಆಂಡಲ ಆಯುಷಿ ಎನ್ನುಟ್ಟು 2 ದಿನ ಇತ್ತಲ್ಲ ಅದೇ ಬೊಕ್ಕಾಲೆ ಜಾಂಡಿಸ್ ಶುರು ಆಯ್ತು ಡಾಕ್ಟರ್ ಅಂದ್ ಬಕ್ಕ ಅಲ್ಲ ಟ್ವಿನ್ಸ್ ಅದಾಗುಲ ಒಟ್ಟಿಗೆ ಪಡನ್ ಬೊಕ್ಕಾಲೆಲ್ಲ ಎನ್ನೆಸಿದ್ಬೋದು ಅದು ಅಂದ್ ಬಕ್ಕ ಆಯುಷಿಲ್ಲ NICU ಪಾಡಿಗೆ ಅಲ್ಲಿಲ್ಲ ಜಾಂಡಿಸ್ ಏನ ಆಯ್ತಂಡು ಅದಲ್ಲೇ ಬೊಕ್ಕ ಶ್ರೇಖದಿಗರು ಎಂಕ್ ಪೋಪಿಂಗ್ 2 ಜನಲ ಅಂದಂದು ಎಂಕ್ ಒಂಜಿ ಅವಳು ಬೇರೆ ಇತ್ತಂಡು ಬಾಲ್ಯದ ಪಪ್ಪಮ್ಮ ಐನಗುಲು ಪ್ರೀಮೆಚೂರ್ ಜೋಕ್ಲಿಗೆ ಇರ ಶೇಖ ಗೊರ್ರೆಪ್ಪುಂಡು ಎದ್ದಿತ್ತ ಎಂಕ ಒಂಜಿ ಅವು ಒಂಜಿನ ನೆಮ್ಮದಿ ಬನ್ನದಾಗ ಇಂಕ ಒಂಜಿ ಬಾಲ್ಯದ ಎನ್ನ ಬಾಲ್ಯದೊಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ತಾ ಅಂತಿನವೇ ಬಾಲ್ಯ ನಿಂಚ ಎದೆಗೆ ದೀದಿಂಚ ಜಬಡ ಅಂತೇವೆ ಯಾಕಂದ್ರೆ ಶೇಖ ಗೊರ್ರೆ ಅದಗಲ ಅವು ಕಿನ್ಯಾಲ ಇಂಕಲ್ಲ ಬಿಟ್ಟವೆ ನಾನು ಅದಗನೇ ಬಾರಿ ಪುಟ್ಟನಗನೇ ಬಾರಿ ಪೋಖ್ರಿ ಆದಿತ್ತೀನಿ ಹಿಂಗಾಲ್ತ NICUದ ಸಿಸ್ಟರ್ನಗಳು ಪುರ ಪನ ಇತ್ತೇರು 3 ಗಂಟೆ ಪುರ ಕಾಲ್ ರಾತ್ರಿ ಇನ್ನ ಬಾಲೆಗ್ ಬತ್ತದ ಫೀಡ್ ಮಲ್ತದ ಯಾನ್ ರಿಟರ್ನ್ ಬನ್ನಾಗ ಮೂಲು ಯಾನ್ ಬನ್ನ ಪಿದೆ NICU ರೂಮ್ ಹಿಡಿದು ಪಿದೆ ಬನ್ನ ಬಿಟ್ಟು ಸೈಲೆಂಟ್ ಪೋಲು ಪೋಯ್ ಬೊಕ್ಕ ಜೋರ್ ಬೊಬ್ಬೆಗೆ ಅನ್ನ ಬೊಬ್ಬಡಿ ಇಡೀ ಜೋಕ್ಲೈನ್ ಪುರ ಲಕ್ಕ ಅಂತೇಳಿ ಯಾಕೆ ಪನೋಯ್ತಿರು ಹೊರ ಅಲ್ಲಿ ಎತ್ತಂಪೋಲಿ ಇರೋದು ಪನೋಯ್ತಿರು ಕೂಡ ಪೇರ್ ಪನ್ನಗಲ ಗಲಗಲ ಗಲಗಲ ಮಲ್ತೋಯ್ತಿನಿಗೆ ಕಲ್ಕುನು ಇತ್ತೆಲ್ಲ ಆತ ಇತ್ತ ಡಬಲ್ ಆತಲ್ಲ ಅಂದವೇ ಅವೇ ಹಾಸ್ಪಿಟಲ್ ಮಾತ್ರ ಮಸ್ತ್ ಬಂಗ ಒಯ್ದರು ಅಪುರ ಪಾಪ ಅಂತೀನಿ ಒಂಜಿ ವಾರ್ಡ್ ಬಾರ್ದು ಕೂಡ ಅಲ್ತಿಡ್ದು ಹಂಗೆ ನಾನು ಆಪರೇಷನ್ ತಿಂಚ ಮಾಡ್ತೀನಿ ಏನ ಕೋರಿಯವು ಇಂಚಗೆ ತಿಂಚ ಬಾರ್ದಿ ಅವೇನ ನಿನ್ನೆ ಕೋಲಾಡ ಬದಗೆ ಎದ್ದೇರಿದ್ದೀನಿ ನಾನು ಅತ್ತು ಅವು ಬೆಲ್ಟ್ ಉಂಟದ ಮೂಲ್ ಪಾಡು ಇರತ್ತೆ ಟೆಸ್ಟ್ಗೆ ಅವೆ 5 ಇಂಚಗೆ ತಿಂಚ ಮಾಡ್ತೀನಿ ಅವೇ ಹಾಸ್ಪಿಟಲ್ ಮಸ್ತ್ ಬಂಗ ಒಯ್ದರು ಪನ ಎಂಗ್ಲು ವಾರ್ಡ್ ಲಂಚ್ನೆ ಕೆಲವು ಅವ್ರು ಸಮಾತಜಿಂದ ಪನಾಲೆಗೆ ಏನು ಸೆಕೆ ಒಂದಿನ ಏನೋ ಇತ್ತಂಡೆ ಫಸ್ಟ್ ಚಳಿ AC ಬೊಡ್ಚಿ ನಮ್ಮಡ ಅಂದ್ AC ಗೊತ್ತಲ್ಲ ಎಂಕಲು ಪೂರ ಅಂದ್ ಮಲ್ಪೊಡತಂಡ ಹಾಸ್ಪಿಟಲ್ ಆಕ್ಚುಲಿ ಎಂಕಲಿಗೆ ಹಾಸ್ಪಿಟಲ್ ಎಂಕಲಿಗೆ ಆಕ್ಚುಲಿ ಏತ್ 2 lakhs ಡೆಲಿವರಿ ಟೈಮ್ ಬಿಡಿ ಎಂಕಲು 2 lakhs ಮುಟ್ಟ ಡೆಲಿವರಿ ಟೈಮ್ ಬಿಡಾತಂಡು ಐಟ್ ತುಂಬ 4 ಸಲ ಅಡ್ಮಿಟ್ ಮಾಡಿದಿನ ತಲ ಏತಾತನ ದೇರೆ ಗೊತ್ತು ಎಂಕ್ ಒಬ್ಬರ ಲೆಕ್ಕ ಕರೆಕ್ಟ್ ಇಜ್ಜಿ ಅಂಡ್ ಐತ ಬಿಲ್ ಉಂಟು ಫೈನಲ್ ಬಿಲ್ ಬರುವ ಇತ್ತಂಡು ಅವೇ ಮೊದಲಿನ ವಾರ್ಡ್ ಹಿಡಿದು ಒಂಜಿ ವಾರ್ಡ್ ಹಿಡಿದು ಕೂಡ ಒಂಜಿ ವಾರ್ಡ್ ಶಿಫ್ಟ್ ಮಲ್ಪನಾಗಲ್ಲ ಅಂಚೆನೆ ಒಂಜಿ ಅಲ್ತ ಕೆಲವು ಸಿಸ್ಟರ್ನವ್ರು ಮಸ್ತ್ ಜನ ಎಡ್ಡೆಲ್ಲೇರು ಮಸ್ತ್ ಎಡ್ಡೆತ್ತೇರು ಅಂದ್ರೆ ಕೆಲವರು ಇದಕ್ಕೆ ಕಲೆಕ್ಟ್ ರೆಸ್ಪಾನ್ಸ್ ಮಾಡ್ತಂತಜೇರು ಮೊಲೆ ಅಂಚೆನೆ ವಾರ್ಡ್ ಇಡ್ಲಿಕ್ಕೆ ಕೆಲವರ ಬಂಗ ಅಂತುಂಡು ಮೊದಲು ಎತ್ತನಲ್ಲ ಅವ್ರಿಗೆ ಏನಂದಿಲ್ಲಕ ಮಲ್ತ ಲಾಸ್ಟ್ ದ ವಾರ್ಡ್ ಅವು ಹೊರ ಅಲ್ತದೆ ಆಮೇಲೆ 2 ದಿನ ಅಲ್ಲ ಬಂದಿನಿ ನಾನು ಹೊರ ಒಂದಿಡ್ಲೆ ಸೊಂಪೋಲೆ ಎಂಕುಲು ಇಲ್ಲ ಪೋಯ್ ಎಂದು ಅವು ಎಡ್ಡೆ ನೈತಜ ಅವು ಸಿಸ್ಟರ್ ನಗಳು ಬರೋದು ಆಲ ರೆಸ್ಪಾನ್ಸ್ ಮಾಡ್ತಿದ್ದೆ ರೈಟ್ ಧ್ಯಾನ ವೇಸಿದೆಟ್ಟಿರ್ತದೆ ಅದ ಐಟ್ ಎಡ್ಡೆತ್ತೆ ಅವೇ ಅಂಚ ಮುಂದೆ ಎಂಗಲ್ಲ ಬರೋ ಸ್ಟೋರಿ ಗಾಯ್ಸ್ ನಿಗಲಿಗೆ ನನ್ನದಾದ ಡೀಟೇಲ್ ಬಿಡ್ತಾನ ಆಯ್ಡು ಬೊಕ್ಕ ಪ್ರೆಗ್ನೆಂಟ್ ಉಪ್ಪನ ನಾನು ಊರುಡಿತ್ತಿ ನಡದ ಬೆಂಚೂರು ಎಡ್ಡೆ ಇಲ್ಲಡ ಪಣ ಯಾನ್ಲ ಮಾಮಿಲ್ಲ ಮಾತ್ರ ಎತ್ತೀನಿ ಮೇರ್ಲ ಎತ್ತರು ಒಕ್ಕ ಮೇರ್ ಪೋಯಿನಿ ಪಣ ಮೈತಿನ ಎಡ್ದು ಒರಿ ಬ್ಯಾಂಗ್ಳೂರ್ ಇತ್ತೆ ಒರಿ ಬಿದೆ ಹೊಡಿತ್ತೆ ಅಂಚೇರ್ಲ ಎತ್ತಿಜಿ ರಾಣು ಪಂದಿಲ್ಲಡ ಅವೇ ಬಕ್ಕ ಯಾನ್ಲ ಫಾರ್ ಸಮ್ ರೀಸನ್ ಎಂಕ್ ಜಾಬ್ ಬಿಡೋಣಾಂಡು ಆ್ಯಕ್ಚುಲಿ ಏನ ಬನ್ನಾಗ ಎಂಕ್ ತೂಲಿ ಅದಕ್ಕೆ ಏತು ಸೋಲಿತ್ತು ಬನ್ನಾಗ ಅವೇ ವರ್ಷೋಡು ಎನ್ನಲ ಆಪರೇಷನ್ ಆಯ್ತು ಎಂಕ್ ಎನ್ನ ಜನವರಿ ಎಂಕ್ ಎನ್ನ ಹೆಲ್ತ್ ಪ್ರಾಬ್ಲಮ್ ಆಂಡು ಎನ್ನ ಆಪರೇಷನ್ ಆಂಡು ಐಟ್ ಎಂಕ್ ರಜೆ ಇತ್ತೆ ಅನ್ನದಾಗ ರಜೆ ಉಪ್ಪನಾಗ ಎಂಕ್ ಅವು ಕೆಲವು ಕೇಂದ್ರ ತಿಕ್ಕಂಡು ಪನ್ನ ಜಾಬ್ ದಲ್ತು ಇಂಚ ಸೈಡ್ ಅವು ಪೂರ ಪಂಡ್ರೆ ಬೊಂಡ ಅವೇ ಬಕ ಅಂಚ ಎಂಕ್ಲ ಮಸ್ತ್ ಬೇಜಾರಂಡು ಏನ ಒಂಜಿ ಕಂಪನಿಗೆ 5 ವರ್ಷ ಕೊಡ್ದು ಅಗುಲ್ ನಮ್ಮ ಬಗ್ಗೆ ಅಂಚ ಪೀರಿಯಡ್ ಬಾತೀರ ನಮಗೆ ಬೇಜಾರಾಪುಂಡು ಸೊ ಅಂಚ ಏನು ಜಾಬ್ ಬಿಡೋಣಾಂಡು ಊರುಡುಪ ಬನ್ನಾಗ ಏನಾದ ಡೆಲಿವರಿ ಆಯ್ತು ಬಾಲ್ಯದ ಏನು 2 months ಏನು ಊರುಡೆತ್ತೆ ಬಾಲ್ಯ 2 months ಆನಮುಟ ಬಕ್ಕ ನೈಜೀರಿಯಾ ಪೋಯಿನಿ ಐದು ಬಕ್ಕ 2 months ಬಿಡ್ದೆ ನೈಜೀರಿಯಾ ಹೋದ್ರೆ ಬನ್ನಾಗ ಎಂಕಲಿಗೆ ಅದಾಗ ಮಸ್ತ್ ಪ್ರಾಬ್ಲಮ್ ಇತ್ತಂಡು ಎಂಕಲಿಗೆ ಬ್ಯಾಕ್ ಟು ಬ್ಯಾಕ್ ಪೂರ ಎಂಕಲ್ನ ಎನ್ನ ಮೆಗ್ಗೆ 5 ವರ್ಷ ಎನ್ನ ಮೆಗ್ಗೆ ಆಕ್ಸಿಡೆಂಟ್ ಆಂಡು ದೀಕ್ಷಿತ್ಗೆ
ಜನವರಿಗೆ ಹೆಲ್ತ್ ಅಪ್ಸೆಟ್ ಆಂಡ್ ಐದು ಬೊಕ್ಕ ಅಪುರ ಡೆಲಿವರಿ ಟೈಮ್ ಅಪುರ ಡೆಲಿವರಿ ಟೈಮ್ ಅಂತ ಮನ್ಪಿನ ಹೊಡ್ಸಿ ಎಂಕಲ್ ಒಟ್ರಾಶ ಆಯ್ತು ಏನಾಯ್ತು ಬೊಕ್ಕ ಅವೇ ಎಂಕಲ್ ಅದಾಗ ಮಸ್ತ್ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತು ಎಂಕ್ ಬೊಕ್ಕ ಅದರ ಆಪ್ಷನ್ ಇತ್ತುಜಿ ಏನ ಆತು ಕಿಂಜ ಜೋಕ್ರೇನ್ ಬಿಡುದು ಎಂಕ್ ಪೋಡೆ ಆದಿತ್ತು ಎರಡೇ ಇಷ್ಟ ಆಬುಜಿ ಆತು ಕಿಂಜ ಬಾಲೇನು ಇದು ಬಿಡ್ದು ಪೋರೆ ಬಾಬಾ ಅಂದ್ ಮಲ್ಲೇಜಿ ಬಾಬಾ ಹಂಡಲ್ಲ ಅಂಡ್ ಆಪ್ಷನ್ ಇತ್ತು ಜೊತೆಗೆ ದದಲ್ಪ ಪೋಡೆ ಇತ್ತನು ಸೊ ಅಂಚ ಯಾನು ನೈಜೀರಿಯಾ ಪೋಯೆ ನೈಜೀರಿಯಾ ಅಂದ್ 9 ಮಂತ್ಸ್ ಆಯ್ಬಕ್ಕ ಒಂದು 9 ಮಂತ್ಸ್ ಆಯ್ಬಕ್ಕ ಊರು ಬತ್ತದು ಇತ್ತೆ ಊರುಡಿ ಉಲ್ಲೆ ನನ್ನ ಪೋಡು ನನ್ನ ಪೋರೇ ಇತ್ತೆ ಪ್ರೊಸೆಸರ್ ಉಂಡು ನನ್ನ ಆತುಜಿ 4 ಮಂತ್ಸ್ ಇದು ಏತಂಡೆ 4.5 ಮಂತ್ ತಾಂಡೆ ನಾನು ಊರು ಬತ್ತದು ಅವು ಎನ್ನೈತೆ ಒಂದು ಲಂಚನೆ ಇತ್ತೆಲ್ಲ ಡಿಲೇ ಒಂದೇ ಉಂಡು ಜಾಬ್ದೆಲ್ಲ ಆಪುಂಡು ಒಂದುಂಡು ಅಂಡ ಡಿಲೇ ಒಂದುಂಡು ತುಕ ಏನು ಆಪುಂಡು ಸೊ ಒಂದೇ ಗೈಸ್ ಎಂಕಲ್ನ ಸ್ಟೋರಿ ನಿಗಲೆ ಕಂಪ್ಲೀಟ್ ನಿಗಲೆ ಫುಲ್ಲು ರಾ ಆ್ಯಂಡ್ ಅನ್ಫಿಲ್ಟರ್ಡ್ ಸ್ಟೋರಿ ಬಂದ್ಪೇರಿದೆ ಅಂಚ ಎಂಕಲ್ಲ ಕಂಪ್ಲೀಟ್ ಸ್ಟೋರಿ ನಿಗಲೆ ಬಂಡ ವಿ ಹೋಪ್ ನಿಗಲೆಗೆ ಒಂದು ವೀಡಿಯೋ ಇಷ್ಟ ಆದಪ್ಪು ಎನ್ನುವ ಸಾರಿ ಮಸ್ತ್ ಲೇಟ್ ಆಂಡ್ ವೀಡಿಯೋ ಬಿಡ್ನಾಗ ಎಂಕಲ್ನ ಆ್ಯಕ್ಚುಲಿ ನಾನು ಒಂದು ಬೇತನೆ ವೀಡಿಯೋ ಮಲ್ತೀನಿ ಎಂಕಲ್ ಆಲ್ರೆಡಿ ಮಲ್ದಿತ್ತು ಒಂದು ವೀಡಿಯೋ ಮಲ್ಲೆ ಜೀವನ ಅವೇ ನಿಗಲೆಗೆ ಇಷ್ಟ ಆನಂದ ಎನ್ನುವ ವ್ಲಾಗ್ ನನ್ನ ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಬಾಯ್ see you ಟೇಕ್ ಕೇರ್ ಓಕೆ ಚಾನೆಲ್ ಕಮೆಂಟ್ ಬಗ್ಲೆ ಸಬ್ಸ್ಕ್ರೈಬ್ ಸುರು ಅಂದು ಏರ್ ಚಾನೆಲ್ಗೆ ಪತತ್ತು ತೂಂದುಲ್ಲರ ತಪ್ಪಂದೆ ಅಯ್ಯೋ ಪೆತ್ತ ಎಂಕಲ್ಲ ಪಿರಿಯಡ್ ಒಂಜಿ ಪೆತ್ತ ಗೊದ್ದುಂಡು ಐತೊಟ್ಟಿಗೆ ಅದೇ ಚಾನೆಲ್ಗೆ ಏರ್ಲ ಪತ ಇತ್ತಾರಡ ಪ್ಲೀಸ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ ಥ್ಯಾಂಕ್ ಯು ಗೈಸ್ ಈತ ಸಪೋರ್ಟ್ ಕೊರ್ನೇಕ್ರಿ ಸಿಕ್ಕಗ ನಾವು ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್